V4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. V4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. Namaskara. V4 News in association with Kalyan Jewellers presents Comedy Premier League Season 2 powered by Sun Premium Refined Oil and Aruna Masala. ಮಾತರಲ್ಲ ಯಾನ್ ಬಾರಿ ಮೋಕೆಡ್ ಎತ್ಕೊಂಡೊಂದಿಲ್ಲ ನಮ್ಮ ಈ CPL Season 2 ಎಪಿಸೋಡ್ಗೂ ಆ್ಯಂಡ್ ಯಾನ್ ನಿಖಲ ವಿಜಯ್ ವಿನೀತ್. ಸೊ ಟೌನ್ ಹಾಲ್ ಜನಕ್ಲೇನು ಬರೋದು ನಾ ಬಾರಿ ಖುಷಿ ಆಪುಂಡು ಮಾತೆಲ್ಲ ರೆಡಿ ಆದ ಕುಲ್ದೇರಿ ನೀ ಬಂಜಿ ನಿಲಿಕೆ ತೆಲಿಪಾಯರೆ. ಸೊ ಖಂಡಿತವಾದ್ಲ ಇನ್ನು ನಿಖಲ್ ಬಂಜಿ ನಿಲಿಕೆ ತೆಲಿಪಾರು ಪಂಪಿನ ಒಂಜಿ ಆಶೆ ಅಭಿಲಾಷೆ ಎಂಕುಂಡು. ಸೊ ಎನಿವೇಸ್ ನಿಖಲೆ ಮಾತಾಡಲ್ಲ ಗೊತ್ತಿತ್ತಿಲ್ಲ ಕಾನೆ ನಮ್ಮ CPL ಬೇತೆ ಬೇತೆ ನಮ್ಮದ ಸ್ಪಾನ್ಸರರ್ಸ್ ಉಲ್ಲೇರು. ಸೊ ನಮ್ಮ ಸುರುಕಾದ ನಮ್ಮ ಬೆವರೇಜ್ ಪಾರ್ಟ್ನರ್ ನಮ್ಮ ನಂದಿನಿ ದಕ್ಲು ಉಲ್ಲೇರು. ಅಂಚನೆ ವಿ ಹ್ಯಾವ್ ಆಟೋಮೊಬೈಲ್ ಪಾರ್ಟ್ನರ್ UM ರೆನಗೇಡ್. ಅಂಚನೆ ನಮ್ಮ ಎಂಟರ್ಟೈನ್ಮೆಂಟ್ ಪಾರ್ಟ್ನರ್ ಸುಚಿತ್ರಾ ಆ್ಯಂಡ್ ಪ್ರಭಾತ್ ಥಿಯೇಟರ್. ಆ್ಯಂಡ್ ಅಂಚನೆ ನಮ್ಮ ಗ್ರೀನ್ ಎನರ್ಜಿ ಪಾರ್ಟ್ನರ್ ಆದ ಕುಂಬ್ಳೆ ಸೋಲಾರ್ ಉಲ್ಲೇರು. ಐತ ಒಟ್ಟಿಗೂ ನಮ್ಮೊಟ್ಟಿಗೆ ಕೋ ಸ್ಪಾನ್ಸರರ್ಸ್ ಆದುಲ್ಲೇರು ರಾಯಲ್ ಹೆವೆನ್ ರೋಸ್, ಒಲಿಂಪಿಕ್ ಸ್ಪೋರ್ಟ್ಸ್, KMC ಹಾಸ್ಪಿಟಲ್, ಗೋ ಹೀಲ್ ಆಯಿಂಟ್ಮೆಂಟ್, ಪ್ಲಾನೆಟ್ G ಮೊಬೈಲ್ ಗ್ಯಾಲರಿ ಅಳಕೆ ಮ್ಯಾಂಗ್ಳೂರ್, ಆಪಲ್ ಅಸೆಸರೀಸ್, ಫ್ಲಾಂಟ್ ಕ್ಲಿನಿಕ್, ಕಾರ್ ಡೆಕೋರ್ ಕದ್ರಿ, ಮೋತಿಮಾಲ್ ಹೋಟೆಲ್, ರೆನಾಲ್ಡ್, ಬಿಯೋಮಾಂಡ್ ಹೇರ್ ರಿಪ್ಲೇಸ್ಮೆಂಟ್, ಡಿಜಿಟಲ್ ಪ್ಲಾನೆಟ್, ರೆಡ್ FM, SGM ಕಾಲೇಜ್ ಉಜಿರೆ, ಶಾರದಾ ಆಯುರ್ವೇದಿಕ್ ಹಾಸ್ಪಿಟಲ್. ಸೊ ಮಕ್ಕಳೇ ಎಂಕಲ್ ಥ್ಯಾಂಕ್ಸ್ ಪನ್ನೋದು ಕಾರ್ಯಕ್ರಮದ ದುಮ್ಮದ ಭಾಗಕ್ಕೆ ಹೋಗೋದಿಲ್ಲ. ಸೊ ಸುರುಕಾದ ನಮ್ಮ ಜಡ್ಜಸ್ ನಕ್ಲೇನು ಲೆಪ್ಪು ನಂಚಿನ ಪೊರ್ತು ದಯಗನ್ ಪನ್ನಗ ಜಡ್ಜಸ್ ಇಜ್ಜಿನ ಈ ಕಾರ್ಯಕ್ರಮ ದುಂಪೋಗುಚ್ಚು ಜಡ್ಜಸ್ ಇಜ್ಜಿನ 246 ಕರ್ಪಿನಿ ಏರ್. ಸೊ ಅಂಚನೆ ಆಸ್ ಯೂಶುವಲ್ ನಮ್ಮ ಜಡ್ಜಸ್ ಲೆಪ್ಪು ನಂಚಿನ ಪೊರ್ತು ನಮ್ಮ ಫಸ್ಟ್ ಜಡ್ಜ್ ನನ್ ಅದರ್ ದ್ಯಾನ್ ಮೈಮ್ ರಾಮದಾಸ್. ಜೋರಾಯಿನ ಚಪ್ಪಾಳೆ ಬಡುದು. ಲೆಟ್ಸ್ ವೆಲ್ಕಮ್ ಮೈಮ್ ರಾಮದಾಸ್ ಆನ್ ಸ್ಟೇಜ್. ಸರ್ ಏನ್ ಚಲರ ಆರಾಮ ಸರ್? ಎಸ್, ಸೆಕೆಂಡ್ ಟೈಮ್ ನಮ್ಮ ಇಡೆ ಬೈದ ಟೌನ್ ಹಾಲ್ ರಡ್ಡನೇ ಸಲ ಏಪ ಬರ್ನಗಲ ಕೂಡ ಪಿರೆ ಬಿರೋದು ಮತ್ತೆ ಇನ್ನೊಂದು ಹೋಪುಂಡು ದಾಯಪಂಡ ಟೌನ್ ಹಾಲ್ ಎಂಕಲಂಚಿನ ಕಲಾವಿದರಿಗೆ ಒಂಜಿ ವೇದಿಕೆ ಬಕ ಅವಕಾಶ ಕೊಡ್ತಿನ ಟೌನ್ ಹಾಲ್ ಕೂಡ ಮನ್ಪುನಾಗ ಪಿರಾವುಡು ಕೊಡ್ತೀನಲ್ಲ ನನ್ನಲ್ಲ ಒಂಜಿ ಆತ್ ಮಲ್ಪರ ಅನ್ನೋದು ಭಾರಿ ಖುಷಿ ಆಪು. ಎಕ್ಸಾಕ್ಟ್ಲಿ ಸರ್. ನನೈತೆ ನೆಕ್ಸ್ಟ್ ಮೀನು ಈ ಟೌನ್ ಹಾಲ್ ಮೀನು ದಿಯೋಡು ತೂಲೆ ಸರ್ ಇರು ನಾನೇ ಅಂತ ಎಂಚ ಸರ್ ಬೇತೆ ಊರು ಪೂರ ಪೋಯಿ ಸರ್ ಕಾಮಿಡಿ ಮಾಡಿ ಕಾಮಿಡಿ ಸಂತೆ. ಕಾಮಿಡಿ ಸಂತೆ. ಎಸ್, ನೆಕ್ಸ್ಟ್ ನಮ್ಮ ಬೇತೆ ಊರು ಪೋಪ ಸರ್, ಮಸ್ತ್ ಗ್ರಾಮೀಣ ಪ್ರದೇಶ ಪೋಪ. ಬೊಕ ಸರ್ ಆತೈತೆ ಆತೆ ಅಂಚ ಈರು ಪಾತ್ರ ಉಂತ ಎಂದು ಅಂಚ ಪಾತ್ರಲ್ಲ ಸರ್ ಎನ್ನ ಲುಕ್ ಎಂಚೋಂಡು ಸರ್ ಇನಿ ಓಹೋ ವ್ಯಕ್ತಿ ಚೇಂಜ್ ಆತನು ಚೇಂಜ್ ಆತನ್ ಸರ್. ಸೊ ಪುರ್ಲಾತಾರ್ ಎಡಾಯ್ತಾರೆ ಸರ್ ಪುರ್ಲಾತಾರ್. ಸೊ ಇರು ನೆಕ್ಸ್ಟ್ ಒಂದು ಇಂಚ ಆಯರ್ ನಾನು ಇಜ್ಜಿ ಸರ್ ಯಾನ್ ಅಂಚ ಆಪಜಿ ಸರ್. ಸೊ ಮೇರೆ ನಮ್ಮ ಒಂತೆ ಗಡ್ಡ ಬಿಡ್ತಾರೆ ನನ್ನ ಜಾಸ್ತಿ ಮತ್ತೆ ಫುಲ್ ಇಡಿ ಇಂಚ ಚೆಪ್ಪುಣ ಅಂದ್ ಸರ್ ಒಂದು ಯೋಯೋ ಸರ್ ತುಲೆ ಎಂಚ ತೋಜುನು ಯೋ ಮ್ಯಾನ್ ಎಡೆ ತೋಜುನು ಸರ್. ಓಕೆ ಅವ್ನು ಪಕ್ಕ ಪನ್ಪೇನೆ ಎಂಚ ತೋಜುನು. ಓಕೆ ಸರ್, ಓಕೆ ಸರ್. ಇರ್ನ ರಾಜಾ ಸೀಟ್ ಅವಲುಂಡು. ಓಕೆ ಸರ್ ಈ ಶಶಣ್ಣನೊಟ್ಟಿಗೆ ಪೋಪಾರ ಸರ್ ಇರು ಒರಿಯೆ ಪೋಪಾರ ನಾನು ಒರಿಯೆ ಫಸ್ಟ್ ಪೋಪೆ ಬಕ್ಕ ಫಸ್ಟ್ ಕುಲ್ಲೆ ಸರ್. ಇರು ಮೂಜ್ ಸೀಟೆಡ್ ಹೋಗ್ಬೋಡು ಆ ಸೀಟೆಡ್ ಕುಲ್ಲೆ ಸರ್. ಓಕೆ ಕಂಫರ್ಟೇಬಲ್. ಓಕೆ ಜೋರಾಯಿನ ಚಪ್ಪಾಳೆ ಫಾರ್ ಮೈಮ್ ರಾಮದಾಸ್ ಸರ್. ಓಕೆ ಭಾರಿ ಪೊರ್ಲು ಆ್ಯಕ್ಚುಲಿ ರಾಮ್ ಸರ್ ತುಯ್ಯಾರ ಅಂಚ ಅದೇ ಮಸ್ತ್ ಜನರಿಗೆ ಫ್ಯಾನ್ ಫಾಲೋವರ್ಸ್ ಮತ್ತು ಉಲ್ಲೇರ ನಾ ಪೊರ್ಲು ಉಡ್ದೆ ಆ್ಯಂಡ್ ಅಂಚ ವಾ ಪೊರ್ಲಿಯ ಪಂತಿನಾರು ಮೇರೆ ಆಯ್ತಾ ಅಂಚ ಅದ್ಮೇಲೆ ಒಂಜಿ ಪೊರ್ಲು ಒಪ್ಪುಡೆ ಒಂಜಿ ವೇಳೆ ಪೊರ್ಲಿದ್ ಜನಾರು ಏರಲ್ಲ ವಾ ಪೊರ್ಲಿಯ ಮಿನಿ ಬಂದ್ರೆ ಭಾರಿ ಭಂಗ ಆಯ್ತದು. ಬಟ್ ನಮ್ಮ ಸರ್ ಭಾರಿ ಪೊರ್ಲು ಆ್ಯಂಡ್ ಈಸ್ ಮೈ ಗುರು. ವೆಲ್, ಕಮಿಂಗ್ ಬ್ಯಾಕ್ ನೆಕ್ಸ್ಟ್ ನಮ್ಮ ನೆಕ್ಸ್ಟ್ ಜಡ್ಜ್ ಉಲ್ಲೇರು. ಸೊ ಈಸ್ ಅ ಟಾಲ್ ಮ್ಯಾನ್. ನಿಗಲೇ ಮಾತಾಡಲ್ಲ ಗೊತ್ತು ನೈಡ್ದಾಲ ಸಸ್ಪೆನ್ಸ್ ದಿಯರ್ ಇಜ್ಜಿನ್ ಬಂದಾಗ ವೆರಿ ಟ್ಯಾಲೆಂಟೆಡ್ ಪರ್ಸನ್ ಆನ್ ಸ್ಕ್ರೀನ್ ಆಫ್ ಸ್ಕ್ರೀನ್ ಲ. ಸೊ ನನ್ ಅದರ್ ದೆನ್ ಜೋರಾಯಿನ ಚಪ್ಪಾಳೆ ಬೊಟ್ರದು ನಮ್ಮ ಸ್ವಾಗತ ಮಲ್ಪಗ ಶಶಿರಾಜ್ ರಾವ್ ಕಾವೂರ್. ಹಾಯ್ ಸರ್, ವೆಲ್ಕಮ್ ಟು ದ ಶೋ. ಥ್ಯಾಂಕ್ ಯು ಸರ್. ಕೋಟ್ರದೆ ಸೀದಾ ಬತ್ತಿಲಕೊಂಡು ಕಪ್ ಕಾಪುಂಡು ಇಜ್ಜಿ ಒಂದು ಆಕ್ಚುಲಿ ಒಂಜಿ ರೀತಿದ ಕುರ್ತ ಒಂದು ಕುರ್ತಾ ಕುರ್ತಾನೆ ತಿಕ್ಕು ಜದೆ ಸರ್. ಕೋಟ್ರುಡು ಒಂದೇನು ಪಾಡ್ಯಂಡ ಜಡ್ಜ್ ಅನ್ನ ಕೇಸ್ ಡಿಸ್ಮಿಸ್ ಮಾಡ್ತಾರೆ. ಓ ದೇವರೇ. ಅದ ಸರ್ ಉಲಾಯ್ಡ್ ಪಾಡುಲೆದೆ ಸರ್ ಕವರ್ ಮಲ್ಪೇರೆ ಪಿದಾಯ್ಡ್ ಅಂತೂ ಸೂಟ್ ಉಂಡದೆ ಪಿದಾಯ್ದಾನೆ ಉಲಾಯ್ಡ್ ಬೇದ ಬೇತ ಉಂಡು. ಓ ಅಂದ ಅವು ಒಂಜೊಂಜಿ ತೆಲಿಕೆದ ಒಂದು ಬನ್ನಗ ಗಡಿ ಚೇಂಜ್ ಮಲ್ಪರೆ. ಓ ಅವು ರಾಮದಾಸ್ ಒಂಜಿ ಐಡಿಯಾ ಪಂಡಿ. ಓಕೆ ಅಣ್ಣ ಸರ್ ಯಾಮ್ ಪನ್ಪೆ ಏತ್ ಸತಿ ಟೌನ್ ಹಾಲ್ ಬತ್ತನಲ್ಲ ಇರೇಂಗ್ ಮಾತ್ರ ಭಾರಿ ಖುಷಿ ಅವು ತೇಗಿನ ಮನ ರಪ್ಪ ಬರ್ತದ ಪೋಲಿ ಅದೆ ಸರ್. ದೂರ ಐತೆ ನನ್ನ ಬಂಗಾಪಣದೆ ಅಂಚ ಅವು ಇರೇಗ್ಲ ಅಂಚೇನತ್ತ ಸರ್ ಆರ್ ಪಂದುಕೋರಿ ನಿಂಗೆ ಅಂಚ ಪನ್ಯಾರ ಪೆಟ್ರೋಲ್ ದ ಕಾಸು. ಓಕೆ ಸರ್. ವಿನೀತ್, ಲೀಗ್ ಸೆಕೆಂಡ್ ಸೀಸನ್ ಸೀಸನ್ 2 ಸೀಸನ್ 2 ಟು ಸೀಸನ್ ಫಸ್ಟ್ ಹಿಡಿದು ಜಾಸ್ತಿ ಕಾಂಪಿಟಿಷನ್ ಉಂಟು. ಎಕ್ಸಾಕ್ಟ್ಲಿ ಎಂಕ್ಲೆಗ್ ಸ್ವಲ್ಪ ಜಡ್ಜ್ಮೆಂಟ್ ಮಸ್ತ್ ಭಂಗ ಒಂದುಂಡು. ಹೊರವರು ಒಂಜಿ ಎಂಚಾನ್ ಬಂದಾಗ ಲಾಸ್ಟ್ ಒಕೇಶನ್ ಒಂಜಿ ಎಂಚಾನ್ ಬಂದಾಗ ಯಾನು ತೆಲಿಪುನ ಒಂಜಿ ರಬ್ಬಸಡು ಇಂಕ ದೆರ್ಪರ್ನೆ ಮರತು ಹೋತನು ತಾದ ಪಾತ್ರ ಸರ್
ನಂಬರ್ ಹಾಂ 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 ಅಂಚಿನ ಪರಿಸ್ಥಿತಿ ಆತನು. ಸೊ ಬಾರಿ ಪೊರ್ಲು ಟ್ಯಾಲೆಂಟೆಡ್ ಬಾರಿ ಪ್ರತಿಭಾನ್ವಿತ ನಟರ್ನಕುಲು ಎಡ್ಡೆಡ್ಡ ಕಾಮಿಡಿ ಮಲ್ತದುಲ್ಲೆರ್ ಮಸ್ತ್ ಖುಷಿ ಆವೊಂದುಂಡು. V4 ಅಕ್ಲೆ ಒಂಜಿ ಪೊರ್ಲುದ ಒಂಜಿ ವೇದಿಕೆ ಕೊರೊಂದುಂಡು. ಸೀಸನ್ ಇನಿತ ಅಂದೆಟ್ ಕಾಂಪಿಟಿಷನ್ 4 ಟೀಮ್ ಆಜಿ ಟೀಮ್ ಅದೇ ಆಜಿ ಟೀಮ್ಲ ಎಡ್ಡೆ ಟ್ಯಾಲೆಂಟೆಡ್ ಟೀಮ್. ಸೊ ಯಾನ್ ಇನಿ ಕಾಂಡೆಡ್ದು ಬಯ್ಯ ಮುಟ್ಟ ಕೋರ್ಡುಡು ಭಯಂಕರ ಮಂಡೆ ವೆಚ್ಚಡು ಏರಿಯರ್ನೊಟ್ಟಿ ಗಲಾಟೆ ಮಲ್ತದ ಆರ್ಗ್ಯುಮೆಂಟ್ ಮಲ್ತದ ಬತ್ತೆ. ಓಕೆ. ಸೊ ಇತ್ತೆ ಕಂಪ್ಲೀಟ್ ತೆಲಿಪರ್ ರೆಡಿ ಆಯ್ತ ಆರಾಮ್ಸೆ ಒಂಜಿ. ಎಸ್ ದಾಲ ಬೋಡಿತನ ಪಲ್ಲೆ ಸರ್ ನಮ್ಮ ವ್ಯವಸ್ಥೆ ಮಲ್ಪುಗ ಪೂರ ಉಂಡತ್ ಉಂಡು ಉಂಡು ಅವಲೆ ಉಂಡು ಖಾಲಿ ಕಬಟದ ತೂನಾಡು ಸರ್ ಬರ್ಪುಳವು. ಓ ಈ ರಂಜನೆ ಮಲ್ತ ಇತ್ತಿನ ಇಜ್ಜಿ ಸರ್ ಇಜ್ಜಿ ಸರ್ ಎಂತ ಸರ್ ಕಡಪುರಡೆ. ಥ್ಯಾಂಕ್ ಯು ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಚಪಾಳೆ ಬರಲಿ ಒನ್ಸ್ ಅಗೇನ್ ಟು ಶಶಿರಾಜ್ ರಾವ್ ಕಾವೂರ್. ಸೆಲೆಬ್ರಿಟಿ ಗೆಸ್ಟ್ ಆದ ನಮ್ಮೊಟ್ಟಿಗೆ ಒಂಜಿ ಬಾರಿ ಸ್ಪೆಷಲ್ ಪರ್ಸನ್ ಉಲ್ಲೇರ್. ಸೊ ಅರೇನ್ ಯಾನ್ ವೇದಿಕೆದ ಮಿತ್ತು ಲೆತೊಂದುಲ್ಲ. ಸೊ ನಮ್ಮ ಬ್ಲಾಕ್ ಆ್ಯಂಡ್ ವೈಟ್ ಪಿಕ್ಚರ್ ಪೋಂಡ ಅತು ದುಮ್ಮುದ ರಂಗಭೂಮಿಗೆ ನಮ್ಮ ಪೋಂಡುಂದಾಂಡ ಅಲ್ಪ ಒಂಜಿ ಬಾರಿ ಪೊರ್ಲುದ ಫೀಮೇಲ್ ಲೀಡ್ ಆಕ್ಟ್ರೆಸ್ ಇತ್ತೇರು. ಸೊ ನನ್ ಅದರ್ ದೆನ್ ಸರೋಜಿನಿ ಶೆಟ್ಟಿ. ಸೊ ಆರ್ ಏಪಲ ನಮಕ್ ಹೀರೋಯಿನ್ ಆದ ಪೇರು. ಸೊ ಜೋರಾಯಿನ ಚಪಾಳೆ ಬಡುದು. ಲೆಟ್ಸ್ ವೆಲ್ಕಮ್ ದ ವೆರಿ ಲೆಜೆಂಡರಿ ಸರೋಜಿನಿ ಶೆಟ್ಟಿ ಆನ್ ದ ಸ್ಟೇಜ್. ವೆಲ್ಕಮ್ ವೆಲ್ಕಮ್ ಪ್ಲೀಸ್. ಆ್ಯಂಡ್ ವೆಲ್ ಇನಿ ಕೋಡ ಆಗಿರೇನು ತೂಪಿನತ್ತು ಅದು ಜನಕ್ಲೆಗ್ಲೆ ಯಾ ನೀರಿನ ಪರಿಚಯ ಪನೋಡೊಂದಿಜ್ಜಿ ದಯಮಾಡ ಸರೋಜಿನಿ ಶೆಟ್ಟಿ ಏರ್ ಮಾಡ ಮಾತೆರೆಗ್ಲ ಗೊತ್ತುಂಡು. ಸಾಧಾರಣ ಒಂಜಿ ಬ್ಲ್ಯಾಕ್ ಆ್ಯಂಡ್ ವೈಟ್ ಪಿಕ್ಚರ್ ಪುನಗನೆ ಮೇಡಮ್ ಆ್ಯಕ್ಟ್ ಮಲ್ತಿನಾರು ಅಂಚನೆ ರಂಗಭೂಮಿ ನಾಟಕ ಮಸ್ತ್ ಸೇವೆ ಮಲ್ದಿನಾರು. ಸೊ ಬಾರಿ ಖುಷಿ ಆವೊಂದುಂಡು ಸರ್ ಈ ಪೊರ್ತು ನಮ್ಮೊಟ್ಟಿಗೆ ಸರೋಜಿನಿ ಶೆಟ್ಟಿ ಮೇಡಮ್ ಉಲ್ಲೇರಿಂದ ಬಂದು. ಸೊ ಇರ್ ತೂವೊಂದು ಪರ್ ಟಿ ವಿಡಿಯೋ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 1 ತೂದು ಪರ್ ಅದು 2 ತೂದು ಪರ್. ಸೊ ಎಂಚ ಆವೊಂದುಂಡು ನಮ್ಮ ಪ್ರೋಗ್ರಾಮ್ ಇಂಕ್ ಮಸ್ತ್ ಖುಷಿ ಆವೊಂದುಂಡು ದಾಯಿ ಪನ್ನಗ ಈ V4 ಇಂಚಿನ ಒಂಜಿ ವೇದಿಕೆಯನ್ನು ಕೊರೊಂದುಂಡತ್ತ ಪಂದ್ ಬಾರಿ ಹೆಮ್ಮೆ ಆವೊಂದುಂಡು. ವಂಡರ್ಫುಲ್. ಥ್ಯಾಂಕ್ ಯು. ಥ್ಯಾಂಕ್ಸ್ ಫಾರ್ V4. ಓಕೆ. ಎಂಕ್ ಮಸ್ತ್ ದಾಯಿ ಪನ್ನಗ ಮಲಮಲ್ಲ ಸಾಧಕೆರೇನು ಬೊಕ್ಕ ಪ್ರತಿಭೆನೆಲೆ ಮಾತ ಪಿರೈದ ಎಪ್ಪುನಂಚಿನ ಒಂಜಿ ಕೆಲಸ ಎಡ್ಡೆ ಮಲ್ತೊಂದು ಪುನಃ ಎಡ್ಡೆ ಲಕ್ಷ್ಮಣ್ ಸರ್ ಮಾತಾರ್ನ ಪ್ರತಿ ಒಂಜಿ ಮಾತೆರೆಗಳ ಕಾರ್ಯಕಾರಿ ಸಮಿತಿದ ಪ್ರತಿಯೊರಿಗಲೇ ನನ್ನ ಧನ್ಯವಾದಗಳು. ಹೆಚ್ಚಿನ ಕಾರ್ಯಕ್ರಮಗಳು V4 ದೆ ಅಂತ ಉನಗ ಐಟು ಒಂಜಿ ನ್ಯೂಸ್ ಬರ್ಪಿನ ಕಾರ್ಯಕ್ರಮಗಳು ಆವಡು ಪೂರ ಎಲೆ ಮರೆ ಪ್ರತಿಭೆಲೇನು ಮಾತ ತೋಜವನಂಚನ ಕೆಲಸ V4 ಮಲ್ತೊಂದುಂಡು. ಮಸ್ತಕ್ಲೆಗ್ ಎನ್ನ ಬುಡಲದಿಂಜಿನ ಎನ್ನ ಧನ್ಯವಾದಗಳು. ಥ್ಯಾಂಕ್ ಯು ಮ್ಯಾಮ್. ಥ್ಯಾಂಕ್ ಯು ಸೋ ಮಚ್. ಇತ್ತೆ ಇರಿಗೊಂಜಿ ಮಲ್ಲ ಬೇಲೆ ಉಂಡು ದಾದಾನ್ ಬನ್ನಗ. ಸೊ ನಮ್ಮ ರಾಜಾ ಸೀಟ್ ಅಲ್ಪ ತೋಜೊಂದುಂಡದೆ. ಸೊ ಅವ್ಲು ಪೋದು ಕುಲ್ದು. ಸೊ ನಮ್ಮ ದುಂಬರ್ಪಿನಂಚಿನ ಪ್ರತಿಭೆಲೆಗೆ ಅಂಚನೆ ಮಲ್ಲ ಆರ್ಟಿಸ್ಟ್ ಉಲ್ಲೇರು ಅಕ್ಲೆ ಮಾತ ಈರೊಂಜಿ ಆಲ್ ದ ಬೆಸ್ಟ್ ಬನಿಯರುಲ್ಲಾರ್ ಅಂಚೆ ನೀರಿಗೆ ದಾದಾ ಈ ಕಾರ್ಯಕ್ರಮದ ಬಗ್ಗೆ ಪೂರ ಅಲ್ಪ ಅನಿಸಿಕೆ ಕೊರ್ರಲ್ಲಾರ್. ಸೊ ಈ ಮಲ್ಲ ರಾಜಾ ಸೀಟ್ ಸರ್ ರೆಡಿ ಆನ ಹಿಂಗ್ ಕಡಪುರುವ ರೆಡಿ ಆತೆ. ಓಕೆ ರೆಡಿ ಅಪ್ಪ ಬಂಡೇರು. ಥ್ಯಾಂಕ್ ಯು ಸೋ ಮಚ್. ಪ್ಲೀಸ್ ದಯಮಲ್ತದ ಆ ರಾಜಾ ಸೀಟ್ ಹಿಡ್ಕೊಳ್ಳೋದು ಬಂದು ವಿನಂತಿ ಮಾಡ್ತದಲ್ಲ. ಸೊ ಇತ್ತೆ ಬಿಯೋಮೌಂಟ್ ರಾಜಶ್ರೀ ಅಂಚನೆ ವಿನು ತೆಲಿಕೆದ ತೆನಾಲಿ ರಡ್ಡು ಟೀಮ್ನ ನಡು ಪೈಪೋಟಿ ಆಯ್ರಂಡು ಸುರುಕಾದ ಪರ್ಫಾರ್ಮೆನ್ಸ್ ಕೊರ್ರೆ ಬರೋಂದುಲ್ಲೇರು. ಸೊ ಬಿಯೋಮೌಂಟ್ ರಾಜಶ್ರೀ ಲಾಸ್ಟ್ ಟೈಮ್ಲ ಬಾರಿ ಅಡ್ಡ ಪರ್ಫಾರ್ಮೆನ್ಸ್ ಕೊರ್ದು ಟೇಬಲ್ 2 ಉಲ್ಲೇರು ಟೇಬಲ್ ರಡ್ಡು ಮಾರ್ಕ್ಸ್ ತೆಗೆದ ನಕ್ಲೆಗೆ. ಸೊ ಅಂಚಾದಿತ್ತೆ ಜೋರಾಯಿನ ಚಪ್ಪಾಳೆ ಬಡ್ದು. ಲೆಟ್ಸ್ ವೆಲ್ಕಮ್ ಬಿಯೋಮೌಂಟ್ ರಾಜಶ್ರೀ ಆನ್ ದ ಸ್ಟೇಜ್. ಒಳ್ಳು ತಲೆಗೆ ಹೇಳಿ ಗುಡ್ ಬೈ. 20 ವರ್ಷಗಳ ಅನುಭವ ಹೊಂದಿರುವ ಡಾಕ್ಟರ್ ಮಹೇಶ್ ಮಲ್ವದ್ಕರ್ ಅವರ ಬಿಯೋಮೌಂಟ್ ಹೇರ್ ರಿಪ್ಲೇಸ್ಮೆಂಟ್ SL ವಿಲ್ಕಾನ್ 3rd ಫ್ಲೋರ್ ಬೆಂದುರ್ವೆಲ್ ಜಂಕ್ಷನ್ ಕಂಕನಾಡಿ ಮಂಗಳೂರು. ಗಿರಾಕಿ ಬಾರಂದಿನ ಸೆಲೂನು ಸೇಸುನ ರಾಜ ಶ್ರೀ ಸೆಲೂನು ಫೈನಲ್ ಮುಟ್ಟಾನೆ ಬರುವ ಐಂಸಾರ ಕೊರ್ಕ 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 ಐಂಸಾರ ಕೊರ್ಕ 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 ಕೊರ್ಕ. ಮುಂದಿನ ಗೀತೆ ಗಿರಕಿದ್ದಂದೆ ಸೇಸು ಸಾಹಿತ್ಯ ಪೆಚ್ಚಾಪುಡು ಮಾರ ಈ ನಮ್ಮನೆ ಮಲ್ತದಿ ಒಂಜಿ ಗಿರಕಿನ್ನ ನನಗೆ ಖಾಲಿ ಮಲಿ ಬಂದ ಗುಳ್ಳಾಜಿ ಮೂಳು ಒರಿದಿನ ಕುಜಾಲ ನಲೊಂಡು ಬತ್ತಿನಾಗ ಅಂಡಲ ಅವಳು ಫುಲ್ಲು ರಸ್ ಉಂಡು. ಅಲ್ಲ ಇರಂಜ ಅವು ಫುಲ್ಲು ರಸ್ ಅಂತ ಕುಜಾಲ್ ಪೆಚ್ಚು. ನೇ ಭಾರಿ ಅರ್ಜೆಂಟ್ ಅನ್ನ ಅರ್ಜೆಂಟ್ ಒಂಜಿ ಕಟ್ಟದೆ ಪೋಡು ಎಂತ ಅರ್ಜೆಂಟ್ ಒಂಜಿ ಕಟ್ಟದೆ ಪೋಡು ನೇ ಎಂಜಿನಿ ಅರ್ಜೆಂಟ್ ಒಂಜಿ ಗಡ್ಡ ಅಂಚ ಹತ್ತು ಮಾರ್ರೆ ಫುಲ್ಲು ಕಟ್ಟದೆ ಪುಲಿ ಪಲಕುಲ್ಲಿ ಇಂದು ಪಲ್ಲಕ ಒಂದು ಸಂಗತಿ ಉಂಡು ದಾದಣ್ಣ ಎನ್ನ ಮದ್ಮೇಲೆ ಇನಿ ಅಂದೆ ಕಾಂಗ್ರೆಸ್ ಅಂಚ ಹತ್ತು ಮಾರ್ರೆ ಅವು ಕಾಂಗ್ರೆಸ್ ಓಲಾ ಆಡು ಮಲೆ ನು ಅರ್ಜೆಂಟ್ ಆಡು ಓಕೆ ಮನ್ಪು ಈ ದಾಲ ಗರಿ ಬಿಟ್ಟು ಬಜ್ಜಿ ನು
ಕಳ್ಳಗಿರ್ನ ಗಡ್ಡನ್ ದಾದಾಲ್ ಬಗ್ಗೆ ಎಲ್ಲ ಗಡ್ಡನ ಬಸ್ಸಲ್ಲಿ ಬಡ್ದು ಕಜಿ ಮಾಡ್ಕೊಳ್ಳಿ ಬಕ್ಕ ಹೆಂಚಿನ ಮಾರೆ ಗಡ್ಡನ್ ಫುಲ್ ತೆಪ್ಪಳಿ ಅಂಚ ಹತ್ತು ಮಾರ ಬಕ ಇರಕ್ಕೆ ವಾ ಸ್ಟೈಲ್ ಅವಗೇನಿ ಓ ಸ್ಟೈಲ್ ಅವ್ನು ಸುರುಟಿಗೆ ಏನಚ್ಚ ನಮ್ಮಡ ಓ ಮಾತ ಸ್ಟೈಲ್ ಉಂಡು ಎನ್ನ ಮೂಲ ಸ್ಪೆಷಲ್ ಮೂಜಿ ಸ್ಟೈಲ್ ಉಂಡು ಅಂದ ಓ ಪುರಪ್ಪ ಒಂಜಿ ಸಸಿ ಕಟ್ಟು ಒಕ್ಕೊಂಜಿ ರಾಮ್ ಕಟ್ಟು ಒಕ್ಕೊಂಜಿ ಶ್ರೇಯ ಕಟ್ಟು ಒಕ್ಕೊಂಜಿ ಜಲ್ಲಿ ಕಟ್ಟು ಬಕ್ಕ ಹೆಂಚಿನ ಮೂಜಿ ಬಣ್ಣತ ನಾಳೆ ತೋಲ್ತುದು ಅವೇ ಮೂಜಿ ಆಂಡ ಈ ಸ್ಟೈಲ್ ಪುರ ಎಂಚಾಪುನು ಸಸಿ ಕಟ್ಟು ಬಣ್ಣ ಎಂಜ ಗೊತ್ತರಿ ಮೀಸೆ ಗಮಟೆ ಬಣ್ಣು ಬಾಕಿ ಇದೆ ಪುಡು ಅಂಚ ಈ ರಾಮ್ ಕಟ್ಟು ಬಣ್ಣದ ಗೊತ್ತರಿ ಫುಲ್ಲು ಮೂಗು ಕೈ ಬತ್ತುನು ಬಾಕಿ ಇದೆ ಪುಡು ಈ ಶ್ರೇಯ ಕಟ್ಟು ಬಣ್ಣದ ಗೊತ್ತರಿ ಲಾಸ್ಟ್ ಎಂಜಿ ನಾವು ಮೀಸೆ ಗಡ್ಡ ರಡ್ಲ ದೆಪ್ಪುಡು ಎಂಕ ಬಣ್ಣ ಲಾಸ್ಟ್ ತಾನೆ ಅವಿ ಹೆಂಗ್ ಗೊತ್ತಪ್ಪ ನಾವೇ ಪಣ್ಣಕ್ಕೆ ಅಣ್ಣಗೆ ಒಂದು ಮಿಷಿನ್ ಬಾಡ್ಗನೆ ಅದು ಬಾಳಿ ದೆಪ್ಪ ಕಣೆ ಹೆಂಗ್ ಮಿಷಿನ್ ಅವಿ ರಪ್ಪ ಪೋಡಿ ಮಿಷಿನ್ ಅವದೆ ಪಣ್ಣಕ್ಕೆ ಜಪಾನ್ ಕಂದಿನ ಮಿಷಿನ್ ಉಂಟು ಬೇಕು ಹೆಚ್ಚಿನ ಮಿಷಿನ್ ಪತ್ತು ಮಲ್ಪುಲೆ ಗಟ್ಟದ ಬೇರೆ ಕಟ್ಟಿಂಗ್ ಮಿಷಿನ್ ತಂದಿನಿ ಮಾರ್ರೆ ಹೆಚ್ಚಿನ ಚೂರ್ ತತ್ತು ನಾನು ಎಗ್ ಬಾಳ್ದೇವು ಮಿಷಿನ್ ಬುರ್ದಾಲ ಹೊಡಿಸಿ ಕುಲ್ಲೆ ಕುಲ್ಲೆಗೆ ಅನ್ನ ನಾನು ಕೇನೋಡ ಎಂಜಿನ ಅವು ಗಡ್ಡದೆಪ್ಪನ ಅತ್ತ ಅವು ಗಡ್ಡದೆಪ್ಪನ ಅತ್ತ ಮಾರ್ರೆ ಅತ್ತ ನೇ ಏನ್ ಕೊಂಚ ಕ್ಯಾನ್ರ ಎತ್ತೀನಿ ಬಲ್ಲೆನ ಅಲ್ಲ ಎದುರು ಬೋರ್ಡ್ ಮಾಡ್ದಾರತ ಹುಸೇನ್ ಬೋಲ್ಟ್ನ ಆಯ್ತು ಬರ್ಪೇನ ಬೊಗ ಆಯ್ದು ಮೆನ್ನ ತೆಲುನಿಗೆ ಬಂದಿತ್ತಿನತ ಓ ಅಂತ ಅಲ್ಲ ಸೈಡ್ ಕುಜಾಲ ಅವು ಯಾನ ಮಲ್ಲಿ ನೆಕ್ಸ್ಟ್ ಟೈಮ್ ಮುರಾನಿ ಬತ್ತ ಬಂಡೆ ಕೇಸನ್ನ ಎಂಕ್ ನನ್ನ ಬಲಿಪೆರ ಬಾರುಂಡು ಗಡಿ ಸೆಲೂನ್ ಬರ್ರೆ ಅಪ್ಜಿ ಎಂಕ್ ಪರ್ಮನೆಂಟ್ ಎನ್ನ ಕುಜಾಲ್ ತಾಲುಡು ಎಂತು ಎನ್ನ ಸೆಲೂನ್ ಪುಂಡು ಬೈಕಂ ಪಟ್ಟದ ಅಂದು ಒಂಜಿ ಈತಿ ಕೆಮಿಕಲ್ ಕಾಂತಿ ದೆತ್ ಮಂಡೆ ವಡ್ಡಿ ಇನಿಕಾನಲ ನನ್ನ ಮಂಡೆ ಒಂಜಾಲ ಕುಜಾಲ್ ಕೊಡಿದನ ಬಲಿಪೆರ ಬೈ ತಿರ್ತ ಕುಡಂಜಿ ಫೋಟೋ ಉಂಟದೆ ಬೋರ್ ಮಂಡದರ್ನ ಆಡ ಕುಜಾಲ್ ಇತ್ತಿನತ್ತಿ ಇತ್ತಿನ ಅವಲ್ತಾ ಹೊಲ್ತಾ ಒಬಿಯೋ ಮಂಡ ಹಂಗೊಂಜಿ ರಪ್ಪ ಸೇವ್ ಮಾಡ್ಬಿಡ್ಲಿ ರಪ್ಪ ಕ್ಲೀನ್ ಮಾಡ್ಕೊಂಡು ಇದ್ದಾಲ ಗಡಿ ಬಿಟ್ಟು ಒಂದು ಇಂದೆ ಈರೆಂಜ ಕಲಬುನಿ ಈರೆಂಜೆ ಇಂದು ಬೋನೆಗೆ ಹಾಕಿರತ್ತೆ ನೀರು ಈ ಪಿದೆ ಬೋದು ಬಂಡ್ರದ್ಲೆ ಬಲ್ಲೆ ತಮಾರ ಎಂಜಿನಂದು ಸೆಲೂನ್ ಬತ್ತೆ ಒಂಜಿ ಬಟ್ಟೆ ನೀರು ಕೊಡ್ತೀನಿ ಪುರ ನಂಗೆ ಸೇವಿಂಗ್ ಅಂಜಿರಪ್ಪ ಅಣ್ಣ ಆತೆ ನಮ್ಮ ಆವ ವಾಣ ಬಿಡದ ಧೂಳು ಮಾರ ಆಯ್ತು ಧೂಳು ಸೆಲೂನ್ ಉಪ್ಪು ನೋಳು ಓಲು ಬೈಕಂ ಪಟ್ಟತ ಕಟ್ಲೆ ಗಿದ್ಬಿಳೆ ಓ ದೇವರ ಹೆಚ್ಚಿರೆ ತುಳ್ಳರು ಇರು ಅವು ಯಾನ್ ಚಾರ್ನ ಒಟ್ಟಿ ಕಟ್ಟಿನಿ ಇರ್ ಕೆರ್ಪರ ಆಂಡು ರಪ್ಪಂಜಿ ಗಡ್ಡಂದೆ ತುಡ್ಲಿ ನೇ ಹೆಚ್ಚಿನವು ಇಲ್ಲ ಫೋಮಿಜ್ಜ ಫೋನ್ ಪಣ್ಣಿಂಜಿನ ಓ ಫೋನ್ ಪಂಡ ಈತ್ ಮಲ್ಲ ಡಬ್ಬೆ ಒತ್ತನ 100 ಆರ್ಪುಂಡು ನೆಟ್ಲ ಕಲಪನ 100 ಆರ್ಪುಂಡು ಇದ್ದಾಲ ಗಡಿ ಬಿಟ್ಟು ಬಚ್ಚಿ ಗೊತ್ತಾಡದೆ ಎಂಡ ಕೂಡ ಸೇತನ್ ಫೋಮ್ ಇತ್ತನಿ ಇನ್ನು ಬಲ್ಲ ಕಣ್ಣನ ಮದಿಮೇಲು ಅದ್ದೆ ಕೋಟೆಯಲ್ಲಿ ಬಂತಿನತಿ ಓಡೆಲ್ ಪಲಕ ಆ ಡಬ್ಬಿಡು ಮತ್ತೆ ಎಂಜಿನ ಐಟ್ ಉಂಡ ಐಟ್ ಪೂರನ್ ಅಂದ ಉಂತಲೆ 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 ಎಂಚಿನ ಐಟ್ ಪಿಲಿಕಿ ರಂಗಾಕುನ ಮಾರೆ ಬೇತದಲ್ಲ ಪ್ರಸಿದ್ಧಿ ಬೇತೆತ್ತೀನಿ ಅವು ಕೋಟೆ ಪೂರ ಜೋಗುಲ್ ಕೊಂತೆ ಜೋಗುಲ್ ದೇವೇದಿ ಅವು ಎಣ್ಣ ದರ್ಶನ ವೇದಿ ಇರುತ್ತೆ ದರ್ಶನ ಮಾಡ್ಕೊಂಡಿರಿ ಅಂಚತ್ತು ಅವಿತ ಪಾತೆರ್ನ ಶಾವ್ ದರ್ಶನ ಅತ್ತಿ ಮಗ ಅವು ಸಂದರ್ಶನ ಮಾರಿ ಅವೇ ಪೂರ ಲಕ್ಕದ ಕೊಂತ ಪೂರ ಮಾರಿಲು ಇತ್ತು ಪುಣ್ಯನ ನೀವೇ ದವಲ ಬಿಜೋಯ್ ಅಂತ ಜಾಗ್ರತೆ ದೇವರ ಓ ಅಲ್ಲೇ ಮೀನ್ ಬತ್ತೀನಿ ಮೀನ್ ಬತ್ತೀನಿ ಹತ್ತವು ಓಕೆ ಫೋನ್ ಬತ್ತೀನಿ ಓ ಹಲೋ ಹಲೋ ನಾನ್ರಿ ಸುಬ್ರಹ್ಮಣ್ಯ ಮಾತಾಡ್ದು ಯಾರೋ ಸುಬ್ರಹ್ಮಣ್ಯ ಎಲ್ಲಿಂದ ಹಾವೇರಿಯಿಂದ ರಾಂಗ್ ನಂಬರ್ ಸಂತೆಯಲ್ಲಿ ಬರೋ ಫೋನ್ ಮಾಡ್ಬಿಡಿ ಓಡ ಹಲೋ ಹಲೋ ನಾನ್ರಿ ಸುಬ್ರಹ್ಮಣ್ಯ ಮಾತಾಡ್ದು ರಾಂಗ್ ನಂಬರ್ ಹಲೋ ಹಲೋ ನಾನು ಸುಬ್ರಹ್ಮಣ್ಯ ಹೌದಾ ನಾನು ಧರ್ಮಸ್ಥಳ ಇದ ಫೋನ್ ಅತ್ತೆ ಪುರ ನೀನಾರ ನಾನು ಮುರುಡೇಶ್ವರ ಬಗ್ಗಿರೆ ಎಲ್ಲ ಕಟ್ಟದೆ ಪುಲಿ ಈಗ ನಿನ್ನ ಮೊಬೈಲ್ ಕೊರು ಅಲ್ಲಕ ಏಜೇಗ ಮೊಬೈಲ್ ಕೊರು ನೇ ಕಾಲ್ ಮಾಡ್ಬರಂಡ ಕಾಲ್ ಮಾಡ್ಬರೇಜಿ ಓ ದೇ ಸ್ವಿಚ್ ಆಫ್ ದೈ ಮಾಡ್ತೀನಿ ಸ್ವಿಚ್ ಆಫ್ ದೈ ಮಾಡ್ತೀನಿ ನಾನು ಬೇಲಾಲ್ ಮಾಡಿ ನನ್ನ ಕಾಲ್ ಬರ್ರೆ ಹಿಂಗೆ ಡಿಸ್ಟರ್ಬ್ ಬರ್ರೆ
ನುರೆಜ್ಜೆ ಬರ ಬರ ಅನ್ಪುಡು ಇಂಕಿಲ್ಲ ಹೊರಾರ ಅಂಬರ ಪಾಪಿ ಮುಲು ಮುಲು ಪೂರ ಪರಿದು ಹೋಗು ಬೊಕ ಸೇಸನ್ನಿ ಹಾ ಚಾನಾ ಅತ್ತಮೆ ಸರ್ಬತ್ತ ಏ ಮೂಲಾಗ ನುರೇಗಾಲ ಎತ್ತಿನ ನುರೇಗಾಲ ಬಣ್ಣತ ಏರ್ಲ ನುರೇಕಾಲ ನೈಟೇ ಬೊಕ ರಡ್ಡು ನುರೇಕಾಯಿ ಪಾಡ್ಲಿ ನುರೇಗಾಯ ಪಾಡ್ರೆ ಮೂಲೆ ನಾನು ಬಂಗಾರ ದೆಕ್ಕುನ ಬೊಕ ಕರ್ಬ ದೆಕ್ಕುನತ ಯಬ ಯಾನ್ ಕಾರ್ಪಣ ಕರ್ಬ ದಂಜಿನ ಜೋ ಬನ್ನಿ ಈ ರಿಂಚ ಮಂತ ಬೇರೆ ದಮ್ಮಿನ ಬೋಡ್ನದೆ ವರ ದಮ್ಮದೆ ಬಿಡ್ಲೆ ಬಿಡ್ಲೆ ಏ ಈರತ್ತೆ ಬನ್ನಿ ಬಿಡ್ರೆ ಸೈತೆ ಏ ಮ್ಯೂಂಜಿ ಅವ್ ಫೋಡ್ರದ ಸ್ಮೆಲ್ ಬೋತನ ಅಂದದೆ ಹಾ ಯಾವ ಅಂಡ ರಪ್ಪ ಒಂಜಿ ಗಡ್ಡದ ಎತ್ತು ಬಿಡ್ಲೆ ಯಾವ ದಾದೆ ಎಂದು ಬರ್ಚಂದ ಅಂದು ಕೂಲಿ ಪುರ ಬೋತು ಎಂಚಿ ನರಕೈ ಅಂದಮೆ ಶೇ ಕೊರ್ಪರ ಇಲ್ಲ ಬರಿ ಬಂದಿಲ್ಲ ಈ ನನ್ನ ಬತ್ತಿನಗಳಿಗೆ ಗೊತ್ತಾ ನಿಂಗೆ ಪೂರ ನಿನ್ನ ಏ ದಾದ ಗೊತ್ತುಂಡಿ ಯಾನೊಂಜಿ ಕುಡ್ಲಾಗ ಬಾರ್ಗ ಹೋಯ್ನಿ ಮಾರ ಒಣಸಗು ಹಾ. ಒಂಜಿ ಸೊಂತ್ಲಿ ಏನ ಕೇಳಿ ಬಾರ್ಗ ಹೋಯ್ನಿ ಎಂಚಿನ ಅವಸ್ಥೆ ಅವಳು ರಡ್ಡು ಪೊಲೀಸ್ ಆಗ್ಲೇರು ನೀಲಿ ಹಂಗೆಲ್ಲ ಕಪ್ಪು ಪ್ಯಾಂಟ್ಲಿ ವಾಚ್ಮ್ಯಾನ್ ನಕಲ್ಮೆ ವಾಚ್ಮ್ಯಾನ್ ನೇ ವಿಷಯ ಮನ್ಪೆ ಓಡಿ ಮುಟ್ಟ ಕಲ್ಜಿಗೆ ಮಂಡ ಪುಂಜೋನಕ್ಲೆ ಬಾರ್ದೊಲೆ ಬೋಪಿನಿ ಬಾರ್ದ ಬಿದೆ ಬರ್ಪಿನಿ ಇಂಚ ಮಾರ ಪುಂಜ ಆಣುಲಿಜ ಪೂರ ಪುಂಜೋನಕ್ಲೆ ಬಾರ್ಗ ಬೋಪಿನಿ ಅಂದ ಹಾ ಅವು ಅಂಚಿನ ವಾ ಬಾರ್ಮೆ ಅವು ಮಲಬಾರಿ ಅವು ಬಂಗಾರದ ಅಂಗಡಿ ಮಾರೆ ಮಲಬಾರ್ ಗೋಲ್ಡ್ ಬ್ಯೂಟಿಯೊಂದಿಗೆ ಒನಟೆ ಅಂದ ಸನ್ನಿ ಮೀರ್ರೆ ನನ್ಲೆಕ್ಕ ಅನ್ನಿರೋಲು ಯಾನ್ ಉಲ್ಲಾಸ್ ಬಾರ್ಡು ಬಗ್ಗೆಜ್ಜಿ ಬರ್ರೆ ಯಾನ್ ಕಲ್ಯಾಣ ಬೋತೀನಿ ಇರೇ ಮರ್ಲೇವಲ್ಲ ಇರೇವಲ್ಲ ಬಂಗಾರದ ಅಂಗಡಿ ಬರ ಸನ್ಯ ಅದೇ ಬೂದಿ ಪೆತ್ತೆ ಕಲ್ಯಾಣ ಬಣ್ಣ ಆತ್ಮಲ್ಲ ಬಂಗಾರದ ಅಂಗಡಿ ಮಾರೆ ಅಂದ ಮಂಡೆ ಸಮಯ ಜನ ಬರ ಆತ್ಮೆ ಹಾ ಇದ ಬಾರಿ ಮಲ್ಲ ಜನಗೆ ದಾಗಿ ಹಾ ದಾಗಿ ದಾಗನ್ ನಿಕ್ಕು ಪಂಡ ಗೊತ್ತಾವುಜಿ ಇತ್ತೆತ್ತ ನಿಕ್ಕು ಪಾಪದಕ್ಕೆಲ್ಲ ಸೆಲೂನ್ ಪೂರ ಆಪಿನಿ ಜದ ಇರರ ಕುಲ್ಲೆ ಮಾರೆ ಮಂಡೆ ಸಮಂಡೆ ನಿಕ್ಕು ಒಂಜಲ್ಲ ನೆತ್ತರ್ ಮೀನು ಬೈದುಂಡ ಅನ್ನ ಹಾ ನೆತ್ತೇರ್ ಬತ್ತ ಆತೀನಿ ಸಾರಿ ಮಿಸ್ಟೇಕ್ ಸಾರಿ ಎಚ್ಚರ ಬಿಚ್ಚಿಗೆ ಬರ್ರೆ ಬಡಪದ ಕುಲ್ಲು ಮಾರೆ ಸಾರಿ ದೇ ಯಾ ಒಂಜಿ ವಿಷಯ ಬನ್ಬೆ ಕೇಳ್ನೆ ಇಂದು ವಿಷಯ ಮಾತಿರ್ಲಿಕ್ಕೆ ಏನೋಡು ದಯಪಣ್ಣ ಗಿತ್ತ ಪೂರ ವಿಷಯ ಎಲ್ಲ ಜಾತಿ ಬ್ಯಾಗ್ ನಮ್ಮ ಜಾತಿ ನೀ ನಮ್ಮನೆ ಮನ್ಪುನಿ ಯಾಕಂದು ಬೆಚ್ಚಾಪುನಿ ಒಂದು ಉಂತೋಡು ಯಾನ್ ಬಾತಿಯವರೆಲ್ಲ ಒಂದು ಉಂತೋಡು ಅವು ಉಂಟೋಡು ಈ ಜಪ್ಪಾಡು ಓಡೆಗನ ಆಂಡ ಒಂಜಿ ವಿಷಯ ನಾನು ಮಾತಿರಲ್ಲ ಮೆಚ್ಚುವೆ ಈ ಟೈಮ್ ಉವೇ ಒಂಜಿ ಜಾತಿ ತು ಅಂದಲ ಉಪಕಾರ ಮನ್ಪೇರು ಏಪ ಬನ್ಲೆಗೆ ಏಪ ಎದುರು ಪೊಲೀಸ್ ಆಗ್ಲಿ ಕೇಸ್ ಮಾಡ್ನಾಗ ಅವಂದು ಬಲ್ಲಕ ಮರ್ತು ಹುಡ್ಪಿನ ಇರು ಬಲ್ಲಕ ಅನ್ನೆರ್ನವ ಜಾತಿ ಎನ್ನ ಚಪಾತಿ ಬಗ್ಗೆಜ್ಜಿರ ಮಾರೆ ಬೆಚ್ಚಪುಡಿಕು ಎನ್ನ ಚಪಾತಿಯ ಯಾಡಿನಿಂದ ಬದಿಪಾಯ ಮಾರೆ ದೇ ಬಲ್ಲಕ ಬಾರಿ ಮಲ್ಲ ಒಂಜಿ ಕಟ್ಟೆ ಓ ಅಣೆಕಟ್ಟು ಅಣೆಕಟ್ಟ ತಿಗಲ್ಲ ಟ್ಯಾನ್ ಅಂದ್ ಕಟ್ಟದ ಮಾರಿ ಮಲ್ಲ ಮರಲೇ ಏರಿ ಎನ್ನ ಬದ ಗೊತ್ತಾನ ಕಟ್ಟೇಶ್ ಎನ್ನ ಇಲ್ಲಡು ಪಪ್ಪ ಮದಿತ್ತಿನ ರಮೇಶ್ ಆಂಡ ಜನಕಲು ಪೂರ ನನ್ನ ಕಟ್ಟಾಡ್ದು ಇವಕ್ಕ ಕಟ್ಟೇಶ್ ವಿಷಯ ಬಾರಿ ಮಲ್ಲ ಕಟ್ಟೆ ನಮ್ಮ ಲಕ್ಷ್ಮಣ ಕಾಲ ಬಾರಿ ಬಿಗಿತ್ತ ಮೇ ವಿನಿತ್ ಗುಡಿಯಾರೆ ಮಾರ ಕೋರಿ ಹೆಚ್ಚಿನ ಪನ್ಪರು ಸಭೆ ಕೇಕೆ ಆತನು ಫುಲ್ ಘಟಾಣಿ ಕಟ್ಟಿನ ಕಟ್ಟ ನಮ್ಮ ಕಾವರದ ಬಾಲು ಮೇರೆ ರಾಮದಾಸ್ ಸೇರಿ ದಂಡೆ ಗುಂತೀನಿ ಆದಿನ ದಂಡೆ ಆ ರೈಡ ನಂಗೆ ಬಲಿಪೇರೆ ಅದಕ್ಕೆ ಕಟ್ಟದ ಬರ ಬಾರಿ ಕಟ್ಟೆ ಒಂಜಿ ಎದುರ್ದ ಬೊಲ್ಲೆ ಕೋರಿ ಇತ್ತಿನ ಮಾರೆ ನಮ್ಮ ಎದುರ್ದವ್ ಏರ್ನ ಬೊಲ್ಲೆ ಕೋರಿ ಅವು ರಾಜ್ಯೋತ್ಸವ ಪ್ರಶಸ್ತಿ ಸುನಿಲ್ ನೆಲ್ಲಿಗುಡ್ಡನ ಕೋರಿ ಅತ್ತಿ ಅಂದ ಬಾರಿ ಕೋರಿ ಎಂತ ಕಾದುವ ಮುರಣಿ ಕಾದದಿನ ಮನ್ಲೆಕ್ಕ ಒಂದು ಕಟ್ಟವಳು ಕಟ್ಟ ಮೂಲ್ ಟೌನ್ ಹಾಲ್ ಬಗ್ಗೆಜ್ಜಿನ ಬರೆ ಯಾನ್ ಇರ್ನ ಕಟ್ಟದೆ ಕೊಡ ಯಾನ್ ಇರ್ನ ಕಟ್ಟದೆ ಕೊಡಿ ತಪ್ಪ ಗಂಟೆ ತುಲಿ ವರ್ಂಬಾರೆ ಅಂಡಲಿ ಇರು ಗಂಟೆದ ಬಗ್ಗೆ ಟೆನ್ಷನ್ ಮಾಡ್ಬಚ್ಚಿ ಅವಂತದು ಇರು ಗಡಿಬಿಡಿ ಅನ್ಬಚ್ಚಿದ್ದೆ ಸೇಸನ್ನ ಒಂದು ಎಲ್ಲದ ಪೇಪರ್ ಉಂಡಾ ಎಲ್ಲದ ಪೇಪರ್ ನಿನ್ನಿತ ಅನ್ನೊಂದು ಓದು ಆ ರೈಟ್ ಒಂದು ಎಡ್ಡೆಡುಕೆ నేను ಪಂಡ್ರೆ ಇರು ಓಟೆ ಗಣ್ಣ ಇರ್ತೀವಿ ಓಹೋ ಸೈತೆ ಯಾರು ಐಕ್ ಮಂಡೆ ಚಮಚ ಐಕ್ ನಾ ಮಾಡ
ಐಕ್ಕುಂಡತ್ತ ಈ ರಲ್ಲ ದಾರಣಿಂಗ್ ಸರ್ ದಾಲ ಅಲೆ ನೆತ್ತಿರುಂತುಜಾ ನಿನ್ನ ಬ್ಯಾಂಡೇಜ್ ಹೊಲ್ತು ಬ್ಯಾಂಡೇಜ್ ಎತ್ತವು ಪಕ್ಕ ಗಮ್ ಟೇಪ್ ಗಮ್ ಟೇಪ್ ಆದ್ರೆ ವೈರ್ ದ ಸ್ಕಿನ್ ಬಿಡ್ತೀನವೆಂದು ಯಾನು ಇನ್ನಿಂದ ಮದಿಮೆ ಬಾದೆಂದು ಜಿಲ್ಲೆಯ ಹೆಸರಾಂತ ನಿರೂಪಕ ವಿಜಯ್ ವಿನೀತ್ ಮೇಲೆ ಮೀಟು ಅಪವಾದ ಈ ಮೀಟು ಪಟ್ಟಿಂಜಿನಿ ಮೀಟು ಬಣ್ಣ ಗೊತ್ತುಜಾ ಐ ಲವ್ ಯು ಬನ್ನಿಗೆ ಐ ಲವ್ ಯು ಮೀಟು ಅಂಚತ್ತಿ ಈ ಮೀಟುದ ಬೇರೋಡು ಎನ್ನಂಚಿನಗಲಿ ಸಾಧಿ ನಡಪೇರುಂಡಿ ಅಂದಮೆ ಅವು ಸರಿತಿನಕ್ಲೆಗ ಒಂದು ನಿನ್ನಂಚಿನಕ್ಲೆಗೆ ಬಂಗ ಜಿ ಅಂಚತ್ತಿ ಯಾನಂಜಿ ಪನ್ಪೆ ನಮ್ಮ ಆಣುಲು ಪುರ ಮಣಿಪಂದೆ ಕುಳ್ರೆ ಬಲ್ಲಿ ಪೊಣ್ಣುಲು ಮೀಟು ಕೇಸ್ ಪಾಡ್ನಾಗ ನಮ್ಮ ಆಕಲಿಗೆ ಕುಡಂಜಿ ಕೇಸ್ ಪಾಡು ಓವು ಓವು ಲೂಟು ಅವು ಎಂಜಿನಮೆ ಲೂಟು ಆಕಲ ಆನೆಡ್ ದಿನ ಮುಟ್ಟ ನಮ್ಮ ಆಣುಲ್ನ ಕಾಸು ಲೂಟಿನೇ ಎತ್ತವಿ ಮೇ ಪೇಟೆ ತಿನ್ಪೇವು ಆಯ್ತು ಯಾರನ್ನು ಬೇಡ್ತೀನಿ ಬೈ ಎಂಚಿ ಸಾವದ ಪೇಪರ್ ಲೇಪರ್ ರಂಚೆ ತಕ್ಕುನೆ ಲೇಪರ್ ರಂಚೆ ತಕ್ಕುನ ಸಾರಿ ಸಾರಿ ಎತ್ತಾಜಂತ ಮುಸುಂಡು ತಕ್ಕು ವಾಡ ಗಾಟ ದೆಪ್ಪನ ಬಿಡುದು ಮರಲೆಲ್ಲ ಕಾಂತು ದೆಪ್ಪಲೇರ ನೆಟ್ಟೊಂಜಿ ಹುಚ್ಚು ಎಪ್ಪುಲ್ ದಿನ ಮನೆ ಗೇಮ್ ತೆತ್ಕೊರ್ಲಿ ಉರು ಹಾಕೊಂಡು ಈ ಮಣಿ ಬಂದ ಪೋ ಉಲ್ಲೇಖ ಮೇಲ ಹುಚ್ಚು ಕೊಡಪನುಂಡಾವ ಅಸಗೆಟ್ನ ಪ್ರಾಣ ಬುಲ್ಲಲೇನು ನಮೆ ಇನ್ನಿವಲ್ಲ ಕಟ್ಟಿದ್ದಮೆ ಉಂಡು ನೆಟ್ಟು ಜಲ್ಲಿ ದರ್ಪುನುಂಡ ಜಲ್ಲಿ ದರ್ಪೊಚ್ಚಿ ಮತ್ತೆ ನನ್ನ ಮಂಡೆ ದರ್ಪು ಹೊರ ಕುಳ್ಳು ಮಾರೆ ಅವಳು ಸಾವು ಇನಿ ಕಟ್ಟೆ ಇನಿ ಕಟ್ಟುಂಡು ಕಟ್ಟಣ್ಣ ಬಲ್ಲಕ ಅಣ್ಣನ ಮದುವೆ ಅವಳು ಎನ್ನ ಮದ್ವೆ ಆಸ್ಟ್ರೇಲಿಯಾಡು ಎಕ್ಕಾಡ್ ತಿಂಚಿ ಪಣ್ಣದುಲ್ಲ ಕೋಟೆಯಲ್ಲಿ ಹಲೋ ಅಣ್ಣು ಓಲರ್ ಮೇ ಅಂದ ಎಂಚ ಎಂಚ ಒಂಜಿ ನಿಮಿಷ ದಿ ಒಂಜಿ ಕರ್ಬೋಲೆಲ್ಲ ಬೊಲ್ಲೆಲ್ಲ ಬುಡೊಂದುಲ್ಲ ದಾದಂಪುಗ ದೆಪ್ಪುಗಣ ಎಂಚ ಮೇ ಅಂದ ಬೊಲ್ಲೆ ಕಮ್ಮಿ ದಾದ ದೆಪ್ಪುಗಣ ದೆಪ್ಪುಗ ಕೊರ್ಕಣ ಅಂದು ದೆಪ್ಪುಗ ಈ ಸಲ ಒಂದು ಕೊರ್ಕ ದೆಪ್ಪುಗಮೆ ಅಣ್ಣ ದಾದ ಅಣ್ಣ ಸುರು ಎನ್ನ ಗಡ್ಡ ದಿಪ್ಪುಲೆ ಮಾಡ ಯಾನು ದೈಡೆ ಬೈದೆಲ್ಲ ಹಲೋ ಅಣ್ಣ ದೆಪ್ಪು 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 ಬೋಡ ಹಿರೇ ಬೋಡ ಏತು ಅರೆ ಸೇಸನ್ನ 5,000 ಪಡ ಐನು ಪಡ ಎಂಕ್ ರಡ್ಡಿ ಅವಂಬೆ ನಮೆ ನಮೆ ಎಂದು ಬಂದೆ ಎತ್ತಿ 5,000 ಯಾನ್ ಐನದು ಬಂದು ಎಂದಿನ ಇರು ಫಲಿಪವರ ಅಂದ ಮಾರ ಸಾವು ಹೆಂಗ್ ಜನ ಬಜ್ಜಿ ನಮ್ಮ ಯಾಪಲ ದೇವರು ನಮ್ಮನ್ನ ಕೈ ಬಿಡ್ಬಿಜೆ ನಮ್ಮ ಗೋರಿ ಹೊಟ್ಟೆ ಮಂಟೆ ಅದು ಬರ್ಕೊಂಡು ನಿನ್ನ ಕರ್ಮ ನಿನ್ನ ಪಲ್ಲಕ ಪೊಣ್ಣೋಲ್ತನ್ನ பொண்ணு உகாண்டத பொண்ணு பஜிப்பத நூது சத்தி பஞ்சே ನಾನು ಎಲ್ಲ ತುಲೆ ಓಟೆ ಹಲೋ ಪನ್ಮೆ ಅನ್ನು ದಾದಾ ಶೇ ಎಂಜವೆ ತಾತಂಬೆ ಓ ಪನ್ ಸರಿ ದೇ ಸೇಸಣ್ಣ ಇದು ಬೊಲ್ಲೆ ಪೂಂಡಿಗೆ ಯಾನ್ ಎನ್ನಾತಿಗೆ ಮೂಲ ಎನ್ನಾತಿಗೆ ಪೇಲ ಬಂತು ನಿತ್ತಿ ಯಾನಿಡ್ಡ ಪಂಡೆ ಕ್ಲೇ ಯಾನಿಡ್ಡ ಪಂಡೆ ಬುರ್ಚಿ ಬುರ್ಚಿ ಕೊರ್ಕ ಅಂತ ಪಂಜನ ಇರ್ ದೆಪ್ಪುಗ ಪನ್ನಿ ಮಾರ ನಿನ್ನ ಅವಸ್ಥೆ ಮಾರ ಇತ್ತ ಬೊಲ್ಲೆ ಪೂಜ ಬೊಲ್ಲೆ ಪೋಂಡ್ ಮಲ್ಲ ಯಾನ್ ಮೂಲ 500 ರೂಪಾಯಿ ಬಾರ್ತೀನಿ ಮಾರ ಈ ಬೋ ತೂನಾಗ 5,000 ಬಾರ್ದಿ ಅತ್ತಿತ್ತ ಬೊಲ್ಲೆ ಪೋಂಡತ್ತ ಬೊಲ್ಲೆ ಬಡ ಅವಲಿತ್ತಿರ ಪೆರಟಿಂಗ್ ಉಂಡು ದೇ ಈ ರಾಧೆ ಒಂಜಿ ನರಮನ್ನೆ ಗುರ್ತಾಜಲ್ಲ ಕಮನ್ ಮಾಡ್ಬೇಕು ಕುಲ್ಲೆ ಈ ರಾಧೆ ಗುರ್ತಾಜೆ ನಿನಗೆ ಅಪ್ಪಂಡಿರ್ಬೆ ಮಾರಿ ಇರ ದಾದಪ್ಪ ಮಲ್ಲೆ ಎಂಜ ಲೆಕ್ಕ ಬೆಚ್ಚಾಬಿಡ್ಯಾ ಬೆಚ್ಚ ಇರ್ಬೇಕು ಈ ನಮ್ನೆ ಪಾಡ್ನ ಅವಂದೆ ಕುಲ್ಲ ಈ ಸುರು ನೀ ದೆಪ್ಪುಲಿ ಸರಿಯಾಪ ಈ ವರ ಮಣ್ಪದ ಕುಳ್ಳೋಣ ಮರ ಕಟ್ಟದ ನೀನು ತಿಗಲಾಟ ಮಾರಿ ಆ ಜನ ಓಂಡ್ಯಾ ಓಲರಿಯೇ ಈ ದಾದಾಪುಡಿ ಮೂಲು ಆ ರಾಶತೆ ಮಾರಿ ಹಾಕೆಂಡ ಆಚೆ ಕೆರೋಡಿರನಿ దా ఏ మారి యాని కొంచెం పాతేరంట మారే దా నరమాని పని ఒక ఆయన ಒಂಜಿ ಬೇಲೆ ದುಪ್ಪುಂಡ್ಯ ಅವೇನು ನಮ್ಮ ಸುರುಕ್ ಮಲ್ಪಗ ಅವೇನು ಬಿಡ್ದು ಕಟ್ಟ ಜುಗಾರಿಂದ ಪೋಂಡ ನಮ್ಮ ಇತ್ತಿನ ಬೇಲೆಲ್ಲ ಕಳೆಯುಂಡಿ ದಾ ನಿಕ್ಕು ಒರಿಯಾ ಪನ್ಪಿನ ಮಾತ್ರೆಗೆ ಪನ್ಪಿನ್ಯಾ ಬಾಸಗೆಟ್ಟೆ ಕಟ್ಟಗೆ ಅಣ್ಣ ಗೋಲ ಸರಿ ಅಣ್ಣ ಈರ್ ಪಂಪಿನ ಕರೆಕ್ಟ್ ಇನಿ ಅಂಚಾಯ್ ನೆಟ್ಟೆ ಇನಿ ಏರೇರು ಬಯ್ಯನಕಲು ಮತ್ತೆ ಗಡ್ಡದೆ ಪುಲಗೈ ಪುಲ್ಯ ಬಲೆ ಎನ್ನ ಬೇಲೆಗೆ ಬಿನ ಅಡ್ಡ ಬರಡಿ ಮಂಡೆ ಸಮಯ ಜಮ್ಮಿ ಎಂಚಿನ ಅವಸ್ಥೆ ಮಾರ ಮಂಡೆ ಬೆಚ್ಚಾಪುನ್ ಮಾರ ಇಂಚ ನೆಟ್ಟದಲ್ಲ ಇಂಚ ಮುಳ್ಳಿನ ಮದೀನೆದ ಗೌಜಿಯ ಗಂಗುನ ಚಿಲ್ಲಿದ ಅಡಿಗೆದ ವನಸಿಯ ಬಾರಿ ಬರಿ ಖುಷಿ ಏನೇ ಫೀಡ್ದಲ್ಲಿ ನಾದಮೆ ಫೀಡ್ದಲ್ಲಿ ಬಂದ್ಬೆತ್ತ ದಾದಮೆ ಕೋರಿವಿನ ಕಾದನ ಚಕ್ಕಿ ಎಂಜಾನ್ ಪೈ ಕೋರ್ದ ಕಟ್ಟ ಪೂರತ್ತೆ ಬಂದು ದಾನಮೆ ರೈಡ್ ಅಂಡ ರೈಡ್ ಆಯ್ನಿ ಕೋರ್ದ ಕಟ್ಟ ಕತ್ತಮೆ ಎನ್ನ ಹಾರ್ಟಿಗೆ ಎಂಜ ಮರಲು ಹತ್ತಿರ ಒಕ್ಕ ಎಂಜ ಗೊತ್ತಿನಿ చేసండా యాను నిన్న ఫ్రెండ్ పందేందు పుల్సే కడత పోయి మద్మే పోయిని నమ గొత్తున్నదే పోపునే వనసగందు నమ ఈ అంದ್ యాని అంచ పోతే అవి కತೆ ಬೇತೇನೆ ಎಂಜ ಸತ್ಯನ ಕತೆ ಈ ಕತೆಗೆ ದೈಪೋಯಿನ ಮಾರ ಕತೆ ಅಂಚತ್ತಿಯ ಅಲ್ಲಿ ಮದ್ಮೆದಲ್ ಮದಿಮ ಇಜ್ಜೆ ಒಕ್ಕ ಯಾನ್ ಮದ್ಮೆ ಐನಿ
ಕಕ್ಕೆಗೆ ದೀತಿನ ಉಪ್ಪುಗು ನಾಯಿ ತಿನ್ಲಕ ಅತ್ಮೆ ಇತ್ತ ಮದುವೆ ಮದುವೆ ಪಣ್ಣಗ ಮದುವೆ ಓಡೈತಿ ಆಯ್ ಮೂಜಿ ಕಾಸ್ತಾಯ್ ಮೊಬೈಲ್ ಸ್ವಿಚ್ ಆಫ್ ಮಲ್ದು ಬಲ್ದಿನಿ ಅವಳು ಮಾರ ಇಡೀ ರಂಬರು ಕ್ಯಾದ್ ಬೋತನು ಅಮ್ಮ నువ్వు మదిమే వాల్డి కోడేలి ಓಕೆ ಸೊ ಬಿಯೋಮೋಂಡ್ ರಾಜಶ್ರೀ ಬಾರಿ ಶೋಗದ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಸೆಲೂನ್ ದ ದಯಮಾಲ್ದು ಬಾಲೆ ಸೊ ಜೋರಾಯಿನ ಚಪಾಳೆ ಕೊರಡು ಫಾರ್ ಬಿಯೋಮೋಂಡ್ ರಾಜಶ್ರೀ ಎಂಗಲ ಡೈರೆಕ್ಟರ್ ಲವ್ಲರ್ ಭೋಜ್ಮುಳಿ ಲಾಸ್ಟ್ ಟೈಮ್ ಭೋಜ್ಮುಳಿ ಮಲ್ತದ ಭಯಂಕರ ಒಂಜಿ ರೈಸ್ ಅದೇರು ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ತ ಸೊ ಎನಿವೇಸ್ ಇನ್ನಿದ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ದಾದಾಂಡ್ ಬಂದು ಕೇನ್ಗ ಬಾರಿ ವಿಭಿನ್ನವಾದಿತ್ತು ಸೊ ಶಶಿರಾಜ್ ರಾವ್ ಕಾವೂರ್ ಸರ್ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ಒಂಜಿ ಮಲ್ಲ ನಿಕ್ಲೆಗ್ ಅಭಿನಂದನೆ ಸೀಸನ್ 2 ದ ಸ್ಟಾರ್ ನಕಲ್ ನಿಕಲ್ ಪಂಡ ಆಡಿಷನ್ ಅಡ್ದು ನಿಕುಲು ಹಂತವಾದ ಈ ಒಂಜಿ ಪರ್ಫಾರ್ಮೆನ್ಸ್ ಉಂಡದೆ ಬ್ಯೂಟಿಫುಲ್ ಆದ ಫಸ್ಟ್ ಸ್ಟಾರ್ಟಿಂಗ್ ನಿಕ್ಲೆಗ್ ಇನ್ನೊಂದು ಚಿತ್ರಗೀತೆ ಸೈತೆ ಬಂತಾರೆ 2-3 ಸಲ ನಿಕ್ಲೆಗ್ ಮಿಸ್ ಆಂಡ್ ಬಟ್ ನಿಕುಲು ಬೊಕ್ಕ ನಿಕುಲು ಪಿಕಪ್ ಒಂದು ಪೋಯರು ಭಾರಿ ಖುಷಿ ಆಣೆಂಕ್ ಅವು ಟೋಟಲ್ ಕಾನ್ಸೆಪ್ಟ್ ಎಡ್ಡೆತ್ತಂಡು ಬೊಕ್ಕ ಸಿಂಗಲ್ ಲೈನ್ ಪಂಚಲ್ ಎಡ್ಡೆತ್ತಂಡು ಎಂಗ್ಲು ಭರ್ಪೂರ್ ಮಾರ್ಕ್ ಕೊಡ್ತಾ ನಿಕ್ಲ ಎದುರದ ಟೀಮ್ ಏರಂದು ಗೊತ್ತು ಜಂಕ್ ಬಟ್ ಎಂಗ್ಲೆ ಮಸ್ತ್ ಖುಷಿ ಆಂಡ್ ಇಂಚೆನೇ ದುಂಬು ಬೋಲೆ ಇಂಚೆನೇ ಮಿತ್ತು ಬೋಲೆ ಆಲ್ ದಿ ಬೆಸ್ಟ್ ಓಕೆ ಜರ್ಜರ್ ತತಾಸ್ತು ಒಂದು ಬಂಡೇರು ನೆಕ್ಸ್ಟ್ ತೂಕ ನಮ್ಮ ಮೈಮ್ ರಾಮದಾಸ್ ಸರ್ ದಾದಾ ಬನ್ಬೇರನ್ ಸರ್ ಎಸ್ ಶಶಿ ಪಂಡ್ಲಕ್ಕಿನ ಸುರೂಟಿ ನಿಕುಲು ಸ್ಟಾರ್ಟ್ ಮಾಡ್ಬೋದು ಬಹುಶಃ ಕಾರಣ ತುಂಬುದ ಪ್ರದರ್ಶನಗಳು ಅಂಚೆನೆ ಮಸ್ತ್ ಮುಗ್ದಾದ ಒಂಥರ ಒಂದು ದಾದನ ಅಂಚೈತನು ಆಂಡ ಪೋಂದಿತ್ತಿ ಲೆಕ್ಕನೆ ನಿಕಲ್ ಎಂಚಿನ ಕಾನ್ಸೆಪ್ಟ್ ಉಂಡತೆ ಸೆಲೂನ್ಗು ಬರ್ಪುನಕುಲು ಅಲ್ಪ ನಿಕುಲು ಅಂಚಿನ ಕಾಮಿಡಿ ಪಂಚ ಕೊರೊಂದು ಪೋಪರು ಅವು ಅಲ್ಪ ಮಸ್ತ್ ಕುಲೊಂದು ಪೋಪುಂಡು ಮಸ್ತ್ ಪಂಚ ಕೊರೊಂದು ಪೋಪುಂಡು ಬಕ್ಕ ಆ ಕಾನ್ಸೆಪ್ಟ್ ಎಂಚನುಂಡು ಆ ಕಾನ್ಸೆಪ್ಟೇ ಅಂಚೊಂಡು ಐಕ್ ತಕ್ಕ ನಿಕುಲು ಸಂಭಾಷಣೆ ಡೈಲಾಗ್ಸ್ ನಿಕುಲು ಸೆಟ್ ಮಂತೊಂದು ಪೋತಾರೆ ಮೂಲು ನಿಖಿಲಿಗೆ ಎಡ್ಡೆ ಕಾನ್ಸೆಪ್ಟ್ ಮನ್ಪುನ ಸಾಧ್ಯತೆಗಳು ಎಡ್ಡೆ ಗೊತ್ತುಂಡು ನಿಖಿಲಿಗೆ ಒಂದು ಸ್ಕ್ರಿಪ್ಟ್ ಮನ್ಪುನ ಸಾಧ್ಯತೆಗಳು ಉಂಡು ಆಂಡ ಐಕ್ ಎದುರು ಒರಿ ಪಂಚಕೂರೊಂದು ಪೋಪಿನ ಉಂಡತೆ ಅವು ಬಹುಶಃ ನಲ್ಲ ನಿಖಿಲು ಒಂದು ಆತ ಸ್ಟೇಜ್ ದೆತ್ತ ನೋಡೋದು ಎಂಕ್ ತೋಜುಡು ಆ ಕಾನ್ಸೆಪ್ಟ್ ಖುಷಿ ಉಂಡು ನಲ್ಲವಂತೆ ಐಕ್ ಆ ಡೈಲಾಗ್ದ ಸಂಭಾಷಣೆ ಪರಸ್ಪರ ಒರಿಯಕೋರಿ ಕೊರ್ದು ಎಡ್ಡೆ ಪಂಚಕೂರ್ಪುನ ಆ ಸಾಧ್ಯತೆ ನಲ್ಲ ನಿಖಿಲು ತುಂಬ ಮಸ್ತ್ ಸ್ಟೇಜ್ ದೆತ್ತ ನಾಡ ಖಂಡಿತ ನಿಖಿಲಿಗೆ ಸಾಧ್ಯತೆ ಉಂಡು ಒಂಜಿ ಯಾನು ಸುರುಕಾದ ಪನ್ಪೆ ಬಹುಶಃ ದಾಯಿಗೆ ಇಲ್ಲಿ ಟೆಕ್ನಿಕಲ್ ಎರರ್ಸ್ ಬತ್ತನ ತೋಜುನ ಇಂಕ ಸ್ಟಾರ್ಟಿಂಗ್ ಬಟ್ ನಿಖಲ್ನ ಸಮಯ ಪ್ರಜ್ಞೆ ವೆರಿ ಇಂಪಾರ್ಟೆಂಟ್ ಅಲ್ಪ 10 ನಿಮಿಷ ಖಾಲಿ ಆತ ಸ್ಟೇಜ್ ನಿಖಲು ಸುರುಕ್ಕೆ ಬರೋಡಿತ್ತಂಡು ಅಲ್ಪ ಒಂತೆ ತಡಮಂತದಾರೆ ಸೊ ನನ್ನ ದುಂಬಗ್ ಅವ ಒಂದು ಲೆಕ್ಕ ಸಮಯ ಪ್ರಜ್ಞೆ ವೆರಿ ಇಂಪಾರ್ಟೆಂಟ್ ಬೊಕ್ಕೊಂಜಿ ನನ್ನ ಮನಸ್ಸಿಗೆ ಬತ್ತಿನ ಈ ಸೆಲೂನ್ ದ ಕಾನ್ಸೆಪ್ಟ್ ಬೋಡಾಯನದ ಜನಗಳು ಮಲ್ದಿರು ಚಾರ್ಲಿ ಚಾಪ್ಲಿನ್ ಮಲ್ದಿರು ಮಿಸ್ಟರ್ ಬೀನ್ ಮಲ್ದಿರು ಬೆತೆ ಹಾಸ್ಯ ಕಲಾವಿದನಗಳು ಮಲ್ದಿರು ಬಟ್ ನಿಖಲು ಒಂಜಿ ಹೊಸತ್ತನ ಇಂಚಿನ ಒಂಜಿ ಕೊಡ್ತಾರೆ ನಿಖಲ್ನ ಬೇಲೆ ಬಿಡ್ದು ಈಗ ಸೆಲೂನ್ ಕತ್ತೆರ್ನ ಬೇಲೆ ಬಿಡ್ದು ಬೇತೆ ಇಂಜಿನ ಮಲ್ಪುನ ಅಂಚಿನ ಒಂಜಿ ಒಂದು ಉಂಟದೆ ಐಟ್ ಒಂಜಿ ಇಲ್ಲೇ ಥೀಮ್ಲ ಕೊಡ್ತಾರೆ ಭಾರಿ ಖುಷಿ ಆಲ್ ದಿ ಬೆಸ್ಟ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ದಟ್ ವಾಸ್ ರಿಯಲಿ ವಂಡರ್ಫುಲ್ ಸೊ ಇನ್ನಿತ ನಮ್ಮ ಗೆಸ್ಟ್ ಜಡ್ಜ್ ಸರೋಜಿನಿ ಶೆಟ್ಟಿ ಉಲ್ಲೇರು ಸೊ ಅರಡಕೇನಿಗ ನಮ್ಮ ಬಿಯೋಮೋಂಡ್ ರಾಜಶ್ರೀ ಮೊಗಲ ಟೀಮ್ ದ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ 4 ಜನಡಲ ಒಂಜಿ ಎಡ್ಡೆ ಪ್ರತಿಭೆ ಉಂಡು ನಿಜವಾಯಿನ ಎಡ್ಡೆ ಪ್ರತಿಭಾನ್ವಿತೇರಿ ಎಡ್ಡೆ ರೀತಿ ಆಕ್ಟ್ ಮಾತ ತೋಜದೇರಿ ಜನಕ್ಲೆನ್ ತೆಲಿಪಾವನಂಚಿನ ಒಂಜಿ ಆ ಟ್ಯಾಲೆಂಟ್ ಇತ್ತಿನ ಒಂಜಿ ಪ್ರತಿಭಾನ್ವಿತ ಕಲಾವಿದೇರಿ ಆಂಡ ನನಲ ಇಂಪ್ರೂವ್ ಆವಡು ಮಸ್ತ್ ಇಂಪ್ರೂವ್ ಆಯರೆ ಉಂಟು ದಯಪನಗ ಕಲೆ ಪನ್ಪಿನ ಅವು ಎತ್ತು ನಮ್ಮ ಕಲ್ತಂಡಲ ಯಾರು ಜವು ನಂಗೆ ಗೊತ್ತುಂಡು ನನಲ ಮಸ್ತ್ ಇಂಪ್ರೂವ್ ಆಂಡ ಖಂಡಿತ ನಿಖಲು ಹಂತವಾದ ಮಸ್ತ್ ಎಡ್ಡೆ ಬರೆಯ ಮಸ್ತ್ ಸಾಧ್ಯ ಉಂಟು ಕೀಪ್ ಇಟ್ ಅಪ್ ಆಲ್ ದಿ ಬೆಸ್ಟ್ ಗಾಡ್ ಬ್ಲೆಸ್ ಓಕೆ ಸೊ ಸರೋಜಿನಿ ಶೆಟ್ಟಿ ಮೇಡಮ್ ಆಗ್ಲ ಭಾರಿ ಖುಷಿ ಆಂಡ್ ಆ್ಯಂಡ್ ಅರ್ಪಣ್ಣ ಪಾತ್ರ ಖಂಡಿತವಾದ ನಮ್ಮ ದೆತೋನ್ವಾ ಸೊ ವೆಲ್ ಇತ್ತ ಆ್ಯಸ್ ಯೂಶುವಲ್ ನಮ್ಮ P4 ನ್ಯೂಸ್ ಸೀಸನ್ ಅವಾರ್ಡ್ ಕೊರ್ಪುನಂಚಿನ ಬೊರ್ತು ಸೊ ಅದಕ್ಕೋಸ್ಕರ ಯಾನ್ ಗೆಸ್ಟ್ನಕ್ಲೇನು ವೇದಿಕೆ ಮಿತ್ತಲೆತೊಂದುಲ್ಲ ಸೊ ಸುರುಕಾದ ನಮ್ಮೊಟ್ಟಿಗೆ ರತೀಂದ್ರನಾಥ್ ಸರ್ ಉಲ್ಲೇರು ಆರ್ ದಯಮಲ್ತು ವೇದಿಕೆ ಮಿತ್ತು ಬರೋಡು ಸಾಯಿ ರಿಯಲ್ ಎಸ್ಟೇಟ್ದ ಸೊ ಪ್ಲೀಸ್ ಜೋರಾಯಿನ ಚಪ್ಪಾಳೆ ಫಾರ್ ಮಿಸ್ಟರ್ ರತೀಂದ್ರನಾಥ್ ಆ್ಯಂಡ್ ಅಂಚನೆ ನಮ್ಮೊಟ್ಟಿಗೆ ಕುಂಬ್ಳೆ ನರಸಿಂಹ ಪ್ರಭು ಸರ್ ಉಲ್ಲೇರು ಆರ್ಲ ದಯಮಲ್ತು ವೇದಿಕೆ ಮಿತ್ತು ಬರೋಡು ಒಂದು ವಿನಂತಿ ಮಲ್ತೊಂದುಲ್ಲ ಹಲೋ ಸರ್ ವೆಲ್ಕಮ್ ಟು ದ ಶೋ ಸೊ ಅಂಚನೆ ಹರ್ಷ ಕಾಮತ್ ಚಾಕ್ಲೇಟಿ ವಿಶ್ ದ ಓನರ್ ದಯಮಲ್ತು ವೇದಿಕೆ ಮಿತ್ತು ಬರೋಡು ಹಲೋ ಸರ್ and anchane Suchitra and Prabhat season award and anchane chocolatey wish award maatere ondu chocolate stick ondu
ಓಕೆ ಸೊ ಥ್ಯಾಂಕ್ ಯು ಸೋ ಮಚ್. ಸೊ ನಮ್ಮ ಥ್ಯಾಂಕ್ ಯು ಸೋ ಮಚ್ ಅಂಜನೆ ಕುಂಬ್ಳೆ ಸರ್ ದಯಮಲ್ತು ನಮಗೆ ರತೀಂದ್ರನಾಥ್ ಸರ್ ಈ ಒಂದು ಮೂಮೆಂಟ್ ಅನ್ನು ಕೊರಡು ಬಂದು ವಿನಂತಿ ಮಲ್ತಂದಲ್ಲ ಅ ಟೋಕನ್ ಆಫ್ ಲವ್ ಫ್ರಮ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2. ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ಸೋ ಮಚ್.